ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರು ಇನಿ ನಮ ಮಟನ್ ಗಸಿ ಎಂಚ ಮಲ್ಪುಂತುಕ ಉಂದೆತ ಸ್ಪೆಷಾಲಿಟಿ ದಾದ ಪಂಡ ಮೂಲಿಯಾನು ಒವೆಲ್ಲ ಫ್ರೈ ಮಲ್ತೊಂದಿಜ್ಜಿ ಉಂದಿಂಕ್ ಎನ್ನ ಒರಿಸ್ಸಾದ ಒಂಜಿ ಫ್ರೆಂಡ್ ಕಲ್ಪದನ ಬಲೆ ಎಂಚ ಮಲ್ಪುಂತುಕ ಕುಕ್ಕರ್ ದೆತ್ತೊಲ್ನೆ ಕುಕ್ಕರ್ಗ್ 1 ಕಿಲೋ ಮಟನ್ ಪಾಡೊಂದುಲ್ಲೆ ಅನ್ಮೂಲು ನೆಕ್ ಒಂಜಿ ಮಲ್ಲ ಚಮಚ ಮುಂಚಿದ ಪೊಡಿ ಒಂಜಿ ಎಲ್ಯ ಚಮಚ ಕೊತ್ತಂಬರಿದ ಪೊಡಿ ಅರ್ಧ ಚಮಚ ಜೀರಿಗೆ ಪೊಡಿ 1/4 ಚಮಚ ಮಂಜಲ್ದ ಪೊಡಿ 1 ಚಮಚ ಗರಂ ಮಸಾಲ ಇಡೀ ಗರಂ ಮಸಾಲ ಪಾಡ್ಲೆ ಚಕ್ಕೆ ಲವಂಗ ಜೀರಿಗೆ ಬೊಕ ಈಜಿನ-ತಪ್ಪು 1 ಚಮಚ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಮಲ್ಲ ಚಮಚ ಪಾಡ್ಲೆ 4 ನೀರುಳ್ಳಿ ಸಣ್ಣ ಕೊಚ್ಚಿದಿನ 3 ಟೊಮೆಟೊ ಸಣ್ಣ ಕೊಚ್ಚಿದಿನ ಉಪ್ಪು ಪಾಡ್ಲೆ ರುಚಿಗೆ ಬೋಡಾಪುನತ್ ಎಣ್ಣೆ ಪಾಡ್ಲೆ ಮೂಲೊಂಜಿ 2 ಚಮಚ ಎಣ್ಣೆ ಪಾಡ್ಲೆ ಇದು ಒಂದೇನು ಪೂರ ಮಿಕ್ಸ್ ಮಲ್ಪಲೆ ಸರಿ ಮಲ್ತದ ತುಲೆ ಅನ್ಮೂಲು ಓವೆಲ್ಲ ಫ್ರೈ ಮಲ್ದಜಿ ಪೂರ ಪಜ್ಜಿ ಪಾಡ್ದೆ ಆಂಡ ಲಾಸ್ಟ್ಗೊಂದು ಪೂರ ಬೇಯ್ತದ ಅನಗ ದಾಲ ಗೊತ್ತುಲ ಆಪುಜಿ ನಿಕ್ಲೆಗ್ ಪಜ್ಜಿದ ವಾಸನೆ ದಾಲ ಬರ್ಪುಜಿ ಮಸ್ತ್ ಸುಲಭ ಒಂದು ಮಲ್ಪರೆ ಅಲ್ಲಿ ಇಂಚ ಮಿಕ್ಸ್ ಮಲ್ತೊಲ್ಲೆ ಇತ್ತೆ ಕುಕ್ಕರ್ ಮುಚ್ಚಿಲೆ ಸಿಟಿ ತಾಗಲೆ ನಿಕ್ ಇತ್ತೆ ಗ್ಯಾಸ್ ಹಿಡ್ದಿಲೆ 2-3 ವಿಸಿಲ್ ಆನ ಮುಟ್ಟ ಬೇಯ್ಪಲೆ ಯಾನ್ ಮೂಲು 10 ವಿಸಿಲ್ ಮಲ್ದೆ ಇತ್ತೆ ಚಪ್ಪಾಯ ಬೊಕ್ಕ ಕುಕ್ಕರ್ ಓಪನ್ ಮಲ್ಪುಲೆ ತುಲೆ ಮಟನ್ ಮೂಲು ಲಾಯ್ಕುಡು ಬೇಯ್ದುಂಡು ಇತ್ತೆ ಒಂತೆ ಬೆಚ್ಚನೆ ಉಂಡು ಒಂದು ಪೂರ ಚಪ್ಪಾಯ ಬೊಕ್ಕ ಲಾಯ್ಕ್ ಗಸಿ ಗಸಿ ಆಪುಂಡು ಇತ್ತೆ ಒಂಚೂರು ನೀರುಂಡು ನೀರು ಮೈಪಡೆ ನಿಕ್ ಇಂದತ್ತ ಮಟನ್ ದನಿ ನೀರು ಬುಡ್ಪುಂಡು ತುಲೆ ಲಾಯ್ಕುಡು ಬೇಯ್ದುಂಡು ಇತ್ತೆ ಪೂರ ಚಪ್ಪಾಯನಗ ಭಾರಿ ಶೋಕ ಆಪುಂಡು ಭಾರಿ ಸುಲಭ ಒಂದು ಮಲ್ಪರೆ ದಾಲ ಫ್ರೈ ಮಲ್ಪರೆ ಹಚ್ಚಿ ದಾಲ್ ಹಚ್ಚಿ ಅರ್ಧ ಗಂಟೆದಲ್ಲೇ ನಿಕ್ಲಿನ ಮಟನ್ ಕರಿ ಆಪುಂಡು ಫ್ರೆಂಡ್ಸ್ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.